ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತೆರೆಗ್ಲ ನಮಸ್ಕಾರ. ಇನಿ ಮನ್ಪುಗ ಒಂಜಿ ದೋಸೆ ನವಧಾನ್ಯದಂದು ಒಂದು ಮೂಜಿ ಪಾವು ಮೂಜಿ ಎಲ್ಯಲೊಟ್ಟಿಡು ಅರಿಪಾಡ್ದೆ ಬೊಕ್ಕ ಒಂಜಿ ಕೆಂಪು ಒಂದು ತೊಗರಿಬೇಳೆ ಬೊಕ್ಕ ಹೆಸರುಬೇಳೆ ಒಂದು ಕೆಂಪು ತೊಗರಿಬೇಳೆ ಒಂದು ಹೆಸರುಬೇಳೆ ಕಡಲೆ ಬೊಕ್ಕ ಪದಂಗಿ ಮುಕ್ಕಾಲು ಲೋಟೆ ಪಾಡ್ನಾಂಡು ಒಂದು ರಾತ್ರಿ ನೀಡ್ಬಾರ್ದು ನಮ್ಮ ಇತ್ತೆನವ ನೀಡು ಪಾಡಿಯ ಒಂದು ಕಾಂಡೆ ಫ್ರೈ ಮನ್ಪುಗ ಮುಚ್ಚಲ ಮುಚ್ಚಿದಿಕ್ಕಂಡೆ ಈತು ನೀರು ಬದುಂದುಂಡು ಇತ್ತೆ ಮಿಕ್ಸಿ ಪಾಡ್ಕನಮ್ಮ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪುಗ ಇತ್ತೆ ಮಿಕ್ಸಿ ಪಾಡಿಯ ಗ್ರೈಂಡ್ ಮನ್ಪುಗ ಇತ್ತೆ ಈತು ನೈಸ್ ಆಂಡೆ ಇತ್ತೆ ಬಾಜನ ಪಾಡು ಪಿರೊಂದು ಸತಿ ಪಾಡ್ದು ಗ್ರೈಂಡ್ ಮನ್ಪುಗ ಮತ್ತೆ ಪಿರೊಂಜಿ ಬಾಜನಗ ನಮ್ಮ ತೆಪ್ಪು ಇದಕ್ಕಿತ್ತೆ ಮಿಕ್ಸಿ ತರ್ದಂತ ನೀರು ಪಾಡುದು ಇತ್ತೆ ಈತ ನೈಸ್ ಅಂತ ಕಲಾದಾಗ ರುಚಿಗೆ ತಕ್ಕ ಉಪ್ಪು ಪಾಡುಗ ಈ ಬಾಜಂದು ಬಂದ ಅಂಚೆಂದು ಒಂತೆ ಉಬ್ಬರೆ ಉಬ್ಬುಣುದು ಬಾಂಚಿದೆ ಒಂದು ಮಸ್ತ್ ಎಡ್ಡೆ ಅದಕ್ಕೆ ಪೂರ ಧಾನ್ಯ ಉಂಡು ಇಮ್ನಿಟ್ಟು ಪವರ್ ಜಾಸ್ತಿ ನೆಕ್ಕು ಪೇರು ಪಾಡ್ದು ಪರಡುಂದಿಜ್ಜಿ ಪೊಡಿ ಮತ್ತೊಂದು ಎಡ್ಡೆ ಮಸ್ತ್ ಎಡ್ಡೆ ಅಂದು ತೆನ್ನೈತೆ ದೋಸೆ ಮನ್ಪುಗ ಇದು ಎಂದಾಂಡು ದೋಸೆ ಐತೆ ಪಿರೊಂಜಿ ಮನ್ಪುಗ
ಉಂಟು ದೋಸೆ ಮಸ್ತ್ ಟೇಸ್ಟಿ ಅದು ಮಲ್ಲ ದೋಸೆ ಇದು ಫುಲ್ ಮಲ್ಲ ದೋಸೆನು ಒಂಜಿ ತಿಂದನೇ ಉಂಡು. ಓಕೆ ಫ್ರೆಂಡ್ಸ್ ಮಸ್ತ್ ಎಡ್ಡೆ ಅಲ್ತದ ದೋಸೆಂದು ನಿಕ್ಲೆಗ್ ಇಷ್ಟ ಅಂಡ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ನಿಕ್ಲವ್ರ ಟ್ರೈ ಮನ್ಪ್ಲಿ ಈ ದೋಸೆನು ಎಂಚಾಂಡ್ ಎಂಕ ಕಮೆಂಟ್ ಮನ್ಪ್ಲಿ. ಓಕೆ ಫ್ರೆಂಡ್ಸ್ ಎನ್ನ ವೀಡಿಯೋ ಪೂರ ತೋಂದೊಪ್ಪುಲೆ. ಓಕೆ ಫ್ರೆಂಡ್ಸ್ ನನ್ನದು ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.